ರೇಟ್ ಏರ್ದೆ ಬುಡ್ಡೆದಿಲ್ಲ ಬಂಗಾರ ಬಿಡ್ದು ಬುಡ್ಡೆದಿಯೇ ಟೊಮೆಟೊ ಮಾರುನ ಎನ್ನೊಟ್ಟಿಗೂ ಬಲಿ ಪುಣ್ಣ ಗೂಗಲ್ ಪೇ ವರ್ಕ ಬಂದ ಕಿಚೆಟ್ಟೆ ಕಾಸು ಪತಂದ ಕಂಡನೆ ಸೈದಿಲ್ಲಕ ನೆಟ್ವರ್ಕ್ ನಮಕ ಪುಣ್ಣ ಕಾಸು ಇದಂಡ ಕೊಕ್ಕರ ಕೇನೊಂದೆ ಕುಲ್ಲೇರಿ ಟೈಮಿಂಗ್ ಚೊಂಡ ಓಟುಗೆಂದು ನೆಟ್ಟ ನಮ್ಮ ಕೆನೇರಿ ರೇಟ್ ಏನ ಸಿಕ್ಕ ನಮ ಬೆಂದು ಸೈಪು ನೆಟ್ಟ ರೇಕ್ ದಾಂತಿ ಖರ್ಚು ಒಂಜಿ ಮದಿ ಮ್ಯಾಯಿ ಬೊಕ್ಕ ಪೆಪ್ಪರ ಲೈಫ್ ಟೆರೆಟರ ಸಿರ್ಪು ಸೇಕರೆ ಚಲಮಲ್ತೆ ಬದುಕರೆ ಪೆಪ್ಪರ ಲೈಫ್ ಟೆರೆಟರ ಸಿರ್ಪು ಸೇಕರೆ ಚಲಮಲ್ತೆ ಬದುಕರೆ